ಹಾಯ್ ಹಲೋ ರುದ್ರೇಶ್ ಹಾಯ್. ಹೇಗಿದ್ದೀರಾ ಎಲ್ರು? ಫ್ರಮ್ ಮ್ಯಾಂಗ್ಳೂರ್. ಮ್ಯಾಂಗ್ಳೂರ್ ವೆರಿ ನೈಸ್, ಥ್ಯಾಂಕ್ ಯು. ಲೈಕ್ ಕೊಡಿ. ಹಾ, ಊಟ ಆಯ್ತು. ಇವತ್ತು ನಾಗರ ಪಂಚಮಿ ಅಲ್ವಾ? ನಿಮಗೆ ಇಲ್ವಾ ಹಾಲು ಇಲ್ಲಿಕ್ಕಿಲ್ವಾ ಇದಕ್ಕೆ? ನಿಮಗೆ ಅದು ನಮಗೆ ಆದರೆ ಇಲ್ಲಿ ನಾಗಗಳಿಗೆ ಇದು ಹಾಲು ಇದ್ದಾರೆ ನಾಗರ ಪಂಚಮಿ. ನಿಮ್ದು ಊಟ ಆಯ್ತಾ? 3 ಜನ ಇದ್ದೀರಾ. ಪ್ಲೀಸ್ ಲೈಕ್ ಕೊಡಿ.
ಕೊರಲಿ ಎಲ್ಲ ಕಾಂಡೆ ಕೊರಲಿ ಹಚ್ಚಿ ಕಾಂಡೆ ಕೊರಲಿ ಸ್ವಲ್ಪ ಬೆಚ್ಚಮನ್ ಕೊಡುಮ ನಾಳೆ ಕಡಲೆಕಾಯಿ ಉಂಟು ನಾವು ತಿಂತಿನಿದ್ದು ಮಂತಿನ ಗುಂಚಿ ಅವೇನು ಹೂ ತಿಂತಾರೆ ಅವನು ಅನಿಸ್ಬಂದೇನಾ ಅಂಚನೆ ಪಸಪಂಡ ಅಂಚನೆ ಒಂದು ಸಜ್ಜುಂದ ಅಂತ ಬಂದಿರದ ಉಪವಾಸನೆ ಕುಲ್ಲ ಒಂದು ವಾರ ಅವು ಕಣ್ಣು ಬೆಳೆಸ್ಕೊಂಡು ನಮ್ಮ ಏನು ಇದ್ದೇ ಹೇಳತ್ತ ಅವು ಕಟ್ಕೊಂಡು ಸೂಪರ್ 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 ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಪರ್ಬ ಗಮ್ಮತೆ ಪರ್ವ ಗಮ್ಮತ ನಾಗರ ಪಂಚಮಿ ಗಮ್ಮತ ಕಡ್ಲೆ ಕಡ್ಲೆ ಕಡ್ಲೆದ ಸುಕ್ಕ ಅಂತಿತ್ತೆ ಜಾವೇನೆ ದಿಬ್ಬುರು ಗಮ್ಮತೆ ಗಮ್ಮತ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬೆಳದಿಂಗಳು ಥ್ಯಾಂಕ್ ಯು ഞാൻ കോടെ വെജ് ലൈവ് ഞാൻ ചൂർ പർവൈജ് ഉഷാറില്ല ഞാൻ ലൈവ് പറഞ്ഞ കൊണ്ടത് കൊഞ്ച് ഓർമ്മ 10 ಜನ ಬರ್ತದು പോപ്പേര് തൂത് നിൽക്കുത് ബക്കഞ്ചി പേര് മൈತಾರ పేరు మೈತಾರ ಊಟ ಆಗ್ಲಿಲ್ಲ ಇನ್ನಾಗಬೇಕು ಥ್ಯಾಂಕ್ಸ್ ಅವ್ಯಾರಿನಿ ಸೂಪರ್ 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 ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಏರ್ನ ಏರ್ನ ಫೋಟೋ ಎನ್ನು ಫೋಟೋ ಸೂಪರ್ ಸಪೋರ್ಟ್ ಒಂದು ಮಾಡ್ದಿನ ಅವು ಸೂಪರ್ ಫೋಟೋ ಒಂದು ಮೇಲೆ ಯಾರು ಒಂದೇ ಬರ್ತದೆ ಮಗ ಬೋಬಿನಿ ಮಸ್ತ್ ಬರ್ತು ಕಾಪಜಿ
Please support, please support. Thank you. Super support, super support. Thank you. ఏటో కుడంజు రెడ్ ఛానల్ ఉంది కుడంజు ఛానల్ ಕುಡಂಜು ಚಾನಲ್ ಇಲ್ಲ ಅರ್ಧ ಗಂಟೆ ಉಂಟು ಬೊಕ್ಕ ಇರ್ನ ಲೈವ್ ಜಂಪು Excuse me, ma'am. ಇದು ಪರಿಮಳದ ಬಾಡಿ ಪೌಡರ್ ತಾನೆ? ಆದರೆ ನಿಮ್ಮ ಈ ಕೋಮಲ ಮುಖಕ್ಕೆ ಏಕೆ? ಹಾಗಾದ್ರೆ ಮುಖಕ್ಕೇನು? ಮುಖಕ್ಕಾಗಿ ವಿಶೇಷವಾದ ಬ್ರಷ್ ಟೋನ್ ಫೇಸ್ ಪೌಡರ್. ಇದು ನಿಮಗೆ ನೀಡುತ್ತದೆ ಆಯಿಲ್ ಫೀಲ್, ಈವನ್ ಟೋನ್ ಮತ್ತು ಅರಳಿದ ಕಾಂತಿ. ಬ್ರಷ್ ಟೋನ್ ಫೇಸ್ ಪೌಡರ್ ವಿಶೇಷವಾಗಿ ಮುಖಕ್ಕಾಗಿ. ಅದು ಬೆಚ್ಚನೇನು ಬೇಡ ಬನ್ನಿ ಸ್ಟವ್ ಹಚ್ಚಿ ಈ ಸಮಯದಲ್ಲಿ ಚಾಯ್ ಸ್ವಲ್ಪ ಮನೆಯಲ್ಲಿ ಅವಮಾನ ಮಾಡಿ ಕಳಿಸಿದ್ರಿಂದ ಇಷ್ಟು ಕಡೆ ಹಾಗೆ ಕೂಡ ಹೋಗ್ತಾನೆ ಅಲ್ಲಿ ಜೀವನ ಹಾಳಾಗ ಇನ್ನೇನಾಗುತ್ತೆ ಅವಮಾನ ಮಾಡಿಲ್ಲ ನಿಮ್ಗೆ ಅವಮಾನ ಆಗೋಣ ನೀವೇ ನೋಡ್ಕೊಂಡು ಅದೇ ಪ್ಲೀಸ್ ಜಗಳ ಏನು ನೋಡ್ತೀಯ ನಾನು ಒಟ್ಟಲ್ಲಿ ಅಪ್ಪ ಅಮ್ಮನ ಆಶೀರ್ವಾದ ನನಗೆ ಸಿಕ್ಕಲ್ಲ ಅದಕ್ಕೆ ಥ್ಯಾಂಕ್ಸ್ ಹೇಳ್ಬೇಕಷ್ಟೆ ವೆಜ್ ಇತ್ತು ಬಜ್ಜು ಇತ್ತು
ఏ 2 జొన్నలు లేదు నెలకి మెంపలే బత్ పాతేర్లే ಏರಿಂದ ಪೆಲ್ನೆ ಮಗ ನಗರ ಬೆಂಚಿ ಮತ್ತೆ ಎಂಚಾತನು ಗಟ್ಟಿ ಮಂತರ ಮಂಚದೀರೇತ ಶ್ರಾವ್ಯ ಆಯ್ ಅನುರಾಧ ಪೂಜಾರಿ ಗಮ್ಮತ್ತ ಮಸ್ತ್ ಗಮ್ಮತ್ತ ಶ್ರಾವ್ಯ ಥ್ಯಾಂಕ್ ಯು ಅನುರಾಧ ಪೂಜಾರಿ ನಿಕ್ಲೆ ಪೇರು ಅಲ್ಪನೇನಾ ಗಟ್ಟಿ ಮಂತಾರ என்ன மொபைல் சீக்காது அதை வந்து கொத்தா வந்து ஜிங்கு ஒரு ரெண்டா இருந்தா அப்படின்னு ஒரு ஆலைச்சு ஏன்னா பருப்பு ಭಾರಿ ಹಾಟ್ ಬರೋದಿಲ್ಲ ನೀರು ಎಂಕುಲಾಡೆ ದೇವಸ್ಥಾನ ಎಂಕುಲಿಗಲ್ ಪೇರು ಮೈತು ಬರ್ತದೆ ಕೊಡಿಯಲ್ ಬೈಲು ಅಲ್ತು ಬಕ್ಕ ಎಂಕುಲಿತ್ತ ಬಯ್ಯ ಕಟ್ಟಿಲಿಗ್ಲ ಬೋದು ಬತ್ತ ಕಟ್ಟಿಲೆ ಬೋದು ಕೈ ಮುಗ್ಗಿದು ಬಯ್ಯನಾಗ ಬರ್ತೀನಿ ರಡ್ಡು ಕೊಡಿಗೆ ಬಯ್ಯ ಓಡಿపోయారు అందుబాలేదు అందు ఓడిపోయారు ఏంటంటే எனக்கு மெசேஜ் ஷோ வந்துச்சு நெட்ஒர்க் கொண்டு வச்சு வந்து கொடுத்துச்சு மாதிரி எங்கே நிற்கும் நெட்ஒர்க் வச்சு இங்கே இருந்துச்சு ஷோ வந்துச்சு அது நைட்டு வந்து ಮೂರು ಜನ ಏನು ಇಕಲಲ್ಪಲೆಜ್ಜ ಎಂಕಲಲ್ಪಲೆಜ್ಜ ಅಂದು ಎಂಕ ಶೋ ಅಂದಿಜ್ಜಿ ಮೆಸೇಜ್ ಬುರ ಈ ಬರ್ಸಾಗದಲ್ಲ ಅಂದು ನೆಟ್ವರ್ಕ್ ಇಜ್ಜಿ ಎಂಗ್ಳಿಗೆ ಇನಿ ಮಸ್ತ್ ದೊಂಬಿತ್ತು ಮಾರ ಕಾಂಡಿರ್ದು ಬಯ್ಯ ಮುಟ್ಟಲ್ಲ ದೇವರಿಗೂ ಪೇರು ಮೈತು ಮಣ್ಣ ಮುಟ್ಟಲ್ಲ ಮುಳು ಜಾಂದಿತ್ತಂದು ನೆಟ್ವರ್ಕ್ ಇತ್ತಂದು ನೆಟ್ವರ್ಕ್ ಸಾರಿ ನೆಟ್ವರ್ಕ್ ತುದು ಒಂದಿತ್ತಿರಿ ದೊಂಬಿತ್ತಂದು
ಇಂಚಿನ ಗೊತ್ತೊಂದು ಜಿನ నీకు మెసేజ్ పంపన ఇంక చూజ ಅದು ಏನು ಯಾನಿ ತೋಜೊಂದಿಲ್ಲ ನಜ್ಜ ಅಂದ್ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಹಿಂಗೆ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜದು ಅದೊಂದು ಗೊತ್ತಾ ಒಂದಿಜ್ಜಿ ಮುಜ್ಜನಿಲ್ಲ ಯಾನ್ ತೋಜೊಂದಿಲ್ಲ ಯಾ ಪಾತೆ ನಾನಲ್ಲ ಕೇಳ నాకు ಜಾಸ್ತಿ ಮೆಸೇಜ್ ಬರೋದು ಮೂರು ಅಂತ ಒಂದೇರು ಮೂರು ತೊಗೊಂದಿಲ್ಲೇರು ಕೇನುಂಡದೆ ಅಂಚನೆ ಎಂದ ಮೊಬೈಲ್ ಇದ್ದಲ್ಲ ಪ್ರಾಬ್ಲಮ್ ಇಜ್ಜಿಂದ ನಾನು ಬಕ್ಕೆ ಮೂರು ತೊಗೊಂದಿಲ್ಲ ಅಕಲ ಮೊಬೈಲ್ ಪ್ರಾಬ್ಲಮ್ ಉಂಡ പൊക്കടത്ത് ഹൈഡ്രും തോന്നി തൂപ്പുനെ എൻ്റെ മോനെ തൂപ്പിനെത് ഡയറക്റ്റ് ബത്ത് പാത്തിരలేదు ಅವು ಒಂದು ಇಜ್ಜಿನಲ್ಲ ಅವು ಒಂದು ಐದು ಬಂದು ಪಾತೇರು ಜನ ಆ ಲೈವ್ನು ಕುದೊಂದು ಮೋನೆ ತೂಕು ದಾದಿ ಇಂಚಿನ ಒಂದು ಬತ್ತು ಪಾತೆರ್ಲೆ ಪ್ರಶ್ನೆ ಕೇಳಲೆ ಆನ್ಸರ್ ಮನ್ಪೆ ಅಂಚ ಪಂಡದು ಶಾಲದ ಪ್ರಶ್ನೆ ಮತ್ತೆ ಕೇಳೋಚಿ ರೈಟ್ ಪಿಲ రైతుదాన్ని పాతిర్లి ఒన్నసారి గట్టి తిండారా ದಾದ ತಿಂಡರು ಮಂಜಲ್ ತಿರುತ್ತ ಗಟ್ಟು ಮಂತಾರ ಎಂಗ್ರಿಗಿನಿ ಮಂಜಲ್ ತಿರುತ್ತ ಗಟ್ಟಿ ಅದು ಮಾತ್ರ ದೇವಸ್ಥಾನ ಬತ್ತಿಲ್ಲಕ್ಕನ್ನೇ ತಿಂಡೆ ದಯಬಂಡ ಎಂಕಿಷ್ಟವು ಮೂಜಿ ಗಟ್ಟಿ ತಿಂಡೆ ಬದದು ಅನುರಾಧ ಪೂಜಾರಿ ದಾದಿ ಗೊತ್ತಿಲ್ಲ ನಿಕ್ಲಿಗೆ ಮಲ್ಪದಂಚಿ ಮಂಜಲ್ದಿರದ ಗಟ್ಟಿ ಮನ್ಪುಜೇರದೇನಿ ಮಂಜಲ್ದಿರದ ಗಟ್ಟಿ ಮನ್ಪೇರೇನಿ ಎಂಕಲ್ಗೆ ಮನ್ಪೇರು ಮುಲ್ಕೊಂಡು ಬಕಾಲ್ ಪೊಂಡೆಜ್ಜಂದು ಗೊತ್ತಿಜ್ಜಿ ಇಲ್ಲಿ ತುಳುನಾಡು ಪೂರ ಉಂಡು ಮನ್ಪುಜೇರು ಇಂಗ್ಲೇ ಮನ್ಪೇರು ಇಂಗ್ಲೇ ದೀಪಾವಳಿಗಳ ಮನ್ಪುವ ನಾಗರ ಪಂಚಮಿಗಳ ಮನ್ಪುವ ಬನ್ನಸಣ್ಣ ಇಂಗ್ಲೇ ಯಾಪಲ ಮನ್ಪುವ ಇಂಕಂತೂ ಮಸ್ತ್ ಇಷ್ಟ ಬೆಲ್ಲ ತಾರೆ ಪಾಡ್ದು ಮಂಜಲ್ ದೇವತೆ ಗಟ್ಟಿ ಮನ್ಪುನಂಡ ಬೊಕ್ಕ ತುಳುನಾಡು ನಮ್ಮ ಕುಡ್ನಾಡು ಮಾತ ಉಂಡು ಮನ್ಪುನ ಯಾರು ಮಂತೆ ಮೂಜಿ ತಿಂಡೆ ಕುಡ್ಲ ಸೈಡ್ ಮಾತ್ರ ಅಂದು ಇಜ್ಜಿ ಹೆಚ್ಚಿನ
ಕುಡ್ಲ ಬಂದತ್ತು ನಾಗಗ ಪೇರು ಮೈಪು ನಾವು ಎಂಗ್ಲಿಗೆ ಇನ್ನಿತ ದಿನ ನಾಗ ಒಂದು ಮಂತ್ ಪೇರು ಮಂಜದ ಗಟ್ಟಿ ಮಂತ್ ಪೇರು ಎಂಕುಲು ಮಂದ ಆಯ ಮೂಜಿ ತಿಂದೆ എൻ്റെ ഫേവറേറ്റ് ആണ്. ಅಂದು ಉಡುಪಿಡಿ ಕಮ್ಮಿ ಆಂಡ ಇಜ್ಜಿ ಕೆಲವು ಕಡೆ ಅಂತ ತೂತೆ ಗೊತ್ತಾನೆ ಕೆಲವು ಕಡೆ ಮನ್ಪೇರು ಉಡುಪಿಡ್ಲ ಮನ್ಪೇರು ಒಂಜಿ ಕಡೆ ಬಂಡ ನಮ್ಮ ಕುಡ್ಲದಕ್ಕಲು ಉಡುಪಿ ಬೋದಿತ್ತೆರಡ ಅಲ್ಪೊಂದು ಮಂತ್ ಅವ್ಲು ಮನ್ಪೇರು ಅವಳೇ ಪುಟ್ಟದ ಬಲ್ಲ ತಿನ್ನಕುಲ ಮನ್ಪುಜರದ ಅದನ್ನ ಮುಂಚಿದಕ್ಕಲು ಹಂಚಿಕೊಂಡ ಅವೇ ಆಚರಣೆ ಮಂತೊಂದು ಹೋಪೇರು ಆಂಡ ಎಂಕ್ಲಿಗೆ ಮಾತ್ರ ಇನ್ನಿತ ದಿನಟ್ಟು ಮನ್ಪೋಡದೆ ವಿಶೇಷ ಎಂಕ್ಲಿಗೆ ಅವೇ ನಾಗರ ಪಂಚಮಿಗೆ ಅಷ್ಟಮಿಗೆ ಮನ್ಪುಜ ಎಂಕುಲು ಅಷ್ಟಮಿಗೆ ಎಂಕ್ಲಿಗೆ ಸ್ಯಾಮದಡ್ಡೆ ಪೇರು ಮನ್ಪೇರು ದುಮ್ನನಿ ಮನದನಿ ಅಷ್ಟಮಿಗೆ ಎಂಕ್ಲಿಗೆ ತರಕಾರಿ ಮನಸ್ಸು ಬರ ಮನ್ಪೇರು ಬೊಕ್ಕ ದಾದೇಶಿ ಉಂಡದು ದಾದೇಶದ ಎಂಕ್ಲಿಗೆ ಕೋರಿ ಮೂಡೆ ಇಡ್ಲಿ ಕೊಟ್ಟಿಗೆ ಅಂಚಪುರ ಮಂತದ್ದು ಅವು ಎಂಕ್ಲಿಗೆ ಒಂದು ಪುಂಡದು ಹೆಜ್ಜೆ ಮೊಸರು ಕುಡಿಕೆಗೆ ಎಂಗ್ಲು ಪೋಪ ಕರದಲ್ಪೇರು ಏಸಪಾಡ್ವೇರು ಪೂರ ಎಂಗ್ಲಿ ಅಷ್ಟಮಿ ಮುಪ್ಪು ಗೌಜಿ ನಿಕ್ಲು ಪಾಡ್ಯ ಬಂದ್ಬನದು ಅಷ್ಟಮಿದ ಮನದಾನಿಗೆ ಪಾಡ್ಯಗ ಅಷ್ಟಮಿ ಬರ ಗಮ್ಮತ್ತು ಮನ್ಪೇರು ಮನದಾನಿ ಸೀದಾ ಪೋಪೇರು ಬೀಚ್ದಲ್ಲೇ ಹೋಗ್ಬೇರು ಮಾತೆಲ್ಲ ಬೀಚಿಗೆ ಹೋಗ್ಬರದೆ ಪೋಡೆ പോത്തിരുവാറ് ಅಷ್ಟೇ ನಗರ ಪೋಯಿನಾಗ ಬೈತಿಲ್ಲ ಜೈದೇರ ಗಟ್ಟಿ ತಿಂದು ಮಾತೆಲ್ಲ ಎಂಗಲ ಗಟ್ಟಿಗೆ ಅಮ್ಮಲ್ ಪಾಡು ಜೇರು ಅಂಚದಗಲ ಗಟ್ಟಿಗೆ ಅಮ್ಮಲ್ ಪಾಡುವೇರಮ್ಮ ಅಡ್ಡೆ ತಿಂದು ಜೆತ್ತಾರ ಪೂರ ಬೈರು ಯಾನು ತಿನ್ನಲು ಅಂಚನೆ ಕೊಲ್ದೆ ಡ್ರೆಸ್ ಅಂತ ಈಜಿ ದೇವಸ್ಥಾನ ಓದಿತ್ತೆ ಏತಕ್ಕೆ ಬೈದ ಬಂಡ 8:27ಗೆ ಬೈದ ಒಂಜಿ ಗಂಟೆ ಉಂಟು ಒಂತೆ ಗೊತ್ತಾಪ ಯಾಪ
ఇంక నిద్ర పడుతున్నా బుగ్గదాది ఏర్ల పాతి వచ్చి నిద్ర పడుకున్నా ఉన్నసు మంది జాన్ ಯಾನ್ ಪಂಡತೆ ಬತ್ತಿಲಕನೆ ಪೇರ್ ಮೈತ್ ಬತ್ತಿಲಕನೆ ಅಡ್ಡೆ ತಿಂಡೆ ಮಂಜಲ್ ಇರುತ್ತ ಬೊಕೊಯ್ತ ಬಯ್ಯನಾಗ ಕಡ್ಲೆದ ಗಸಿ ಇತ್ತಿಲ್ಲ ಆಜ ದಿನ ಒಂದು ಪ್ಲೇಟ್ ಪಾರ್ದು ತಿಂಡೆ ಅಂಚ ನಾನು ಮನಸ್ಸಿಜ್ಜಿ ನಾನು ಅಡಿಗೆ ಜಪ್ಪು ಒಂಚಪ್ಪ ಒಂದು ಹೊರ್ತು ತೂಪೆ ಮೊಬೈಲ್ ಬುಕ್ ಅದೆತ್ತದು ಯೂಟ್ಯೂಬ್ ತೂಪೆ ರೀಲ್ಸ್ ಮಾತ್ರ ಬೇದ ಕಣ್ಣ ಅದ್ರ ಬುಕ್ಕ ಒಂಜಪ್ಪನಾಗ ಒಂಜಿ ಪತ್ತೊಂಜರ ಅದೇ ಮಟ್ಟಪ್ಪೆ ಮೊಬೈಲ್ ಡೈಜಿ ಹೊಲ್ದಾಗೆಲ್ಲ ಕಾಮಿಡಿ ಉಪ್ಪುಂಡು ಅರವಿಂದ್ ಬಳ್ಳಾರ್ನ ಕಾಮಿಡಿ ತೂಪೆ ಆ ಮಾತ್ರ ತುನ್ನವಂತ ಮನಸ್ಸಿಗೆ ಖುಷಿ ಆಪುಂಡು ತಿಳ್ಕದು ಜಪ್ಪರೆ ಏನು ರಾತ್ರಿ ಇದು ಒಂದು ಕಾಮಿಡಿ ಉಪ್ಪುಂಡು ಅರವಿಂದ್ ಬಳ್ಳಾರ್ನ ದೇವದಾಸ್ ಕಾಪಿ ಕಾಯ್ನ 15 ಆಪುಂಡು 12 ಆಪುಂಡು ಕೂಡ 2 ಜನ ಐಡಿಡ್ ಉಂಟು ಒಂದು లేదు ಪಾತೆರಲ್ಲೇತ ಪಾತೆರ್ಲಿ ಬನ್ನಿ ಜನರೇ ಮಾತಾಡಿ ಎಂತ ಜನರೇ ನೋಡುದು ಆತು ಪೊತ್ತು ಆಪುಂಡು ಜಪ್ಪನಾಗ ಯಾನು ಮೊಬೈಲ್ ತೂದು ನಿದ್ರೆ ಬರ್ತನೆ ಅಡಿಗೆ ಮೊಬೈಲ್ ಬರಿಕಿದ್ದು ಜಪ್ಪೆ ಹೆಚ್ಚಿನ ಮೊಬೈಲ್ ಕಾಮಿಡಿ ತೂದು ಜೊತೆ ಉಂಡು ಎಂತ ಜನರೇ ನೋಡುವುದು ಬನ್ನಿ ಜನರೇ ಬನ್ನಿ ಮಾತಾಡಿ ಜನರೇ ಹತ್ರ 2 ಜನ ತೂಪಿರು ಮಾರ್ರೆ నీకు చెప్పునైతే లేట్ ఉండా ಬಾಯ್ ಅಂಗಡಿ ಹೋಗಿ నీకు చెప్పునా ഞാൻ വന്നത്തെ പുറത്ത് ഇപ്പം ഇതൊക്കെ ಬಂದವಂತ ಫ್ರೆಶ್ ಮಾಡಿಕೊಳ್ಳೋದಕ್ಕೆ ಇವಾಗ ಬಜೆ ಬಾಟದು ಒಂದು ಮೊಬೈಲ್ ತೂಪು ಸರಿ ಇದೆ ಬೇಲೆ ಉಂಡದೆಲ್ಲ ಬೋಟು ಬರೋಣ ಏಪ್ಪ ಇನಿಯ ಕಾಪುದ ಮಾರಿ ಪೂಜೆ ಏನ್ ಬರ್ತಿದ್ದೆ ನೋಡಿ ಮಾರಿ ಪೂಜೆಗತ್ತು ಸಾರಿ ನೆಕ್ ಕಾಪು ಹೊಸ ದೇವಸ್ಥಾನ ಹೇಳದೆ ಬರ್ತಿತ್ತೇನು ಎಂಗಲ ವೀಡಿಯೋ ಉಂಡಾಯ್ತು ഞാൻ വീഡിയോ പാർದೆ ഉലയതപ്പരെ പൊടിപ്പിച്ചിರು ಪಿದೈಡು ಏನು ವೀಡಿಯೋ ಪಾರ್ದೆ 1 ಗಂಟೆ ಮಾತ್ರ ಕೊಡ್ತಿರೋದೆ ಗಂಟೆದ ಮತ್ತೆ ವೀಡಿಯೋ ಬಂದೆ ఒరలు తూజు లైవ్ గుర్చి మారే బేతకల మొబైల్ వరకు అందు రాత్రి 12:30 బుక్క తూజుండు కోరి కడపాರೆ గుర్తుజు మా ఏని కోరి కడపారేగా నీకు లేకుండే కోరి కడపారా ಗಿಫ್ಟ್ ಇಜ್ಜೆ
ಅದೇ ಯಾರಿಗಿಲ್ಲ ಪಾಪ. ತೂಜು ಗುರ್ಚಿ ಲೈವ್ ಇಂದೆ ಲೈವ್ ಉಂಡದೆ ಜನ ಬತ್ತಿನ ಎಡ್ಡೆ ಪಾತೆರ್ ಈಜಿನ ಎಡ್ಡೆ ಅಪ್ಪಜಿ ಒರಿಯರಿ ಬತ್ತಿನ ಅದೇ ಪಾತೆರ್ನದೆ ಬೇಜಾರ ಬೊಕ ಕೆಲರು ಪನ್ಪೇರು ಅಂಚೆನೆ ಮನ್ಪಲೆ ಲೈವ್ ಒಂಜಿ ದಿನ ಈಗ ಲೈವ್ಡು ಜನ ಆಪುಡು ಜನ ಬರ್ಪೇರು ಮಸ್ತ್ ಅಂದು ಅರೆಗ್ಲ ಮಾಡಿಗ ಪೋಪ ಕಾಪುಗ ಇದು ಅದು ಬರೀತೀನಿ ಅರೆಗ್ಲನ ಅಡೆಗ್ಲನ ಆಯ್ತು ಅರೆಗ್ಲ ಮಾಡಿಗ ಪೋಪ ಆಯ್ತು ಅರೆಗೆ ಬರೀತೀನಿ ಅಡೆಗೆ ಮಾರಿ ಪೋಪರ ನಾನು ದೇವಸ್ಥಾನ ಕೂತಿ ಶೋಕ ಆಗ್ತಲ್ಲ ದೇವಸ್ಥಾನ ನೆಟ್ ದಾದೆ ಗೊತ್ತೆ ಲೈವಿಗೆ ಮಸ್ತ್ ಜನ ನಂಗೆ 4-5 ಜನ ಬಂದು ಬರ್ತದ್ದು ಪಾತೆರದು ಇತ್ತ ಇಂಕ್ಲಿಗೆ ಲೈವ್ ಮೆಂಬರ್ ಎಡ್ಡೆ ಹಾಪುಲಿ ಇಚ್ಚಿನ ಪೂರ ಲೈವ್ ಗುರ್ಚಿಂದ ಬೊಕ ಪಂಡೇರು ಐಟೆನ್ನ ಯಾನು ಬೇತಾಗ ಲೈವ್ ಪೋನ ಪನ್ಪೆ ಐಕೆ ಪನ್ಪೇರು ಮನ್ಪುಲೆ ಇಂಕ್ಲೆ ಇಲ್ಲ ಫಸ್ಟ್ ಏರ್ಲ ಬರೋದು ಇತ್ತಿಜೇರು ಲೈವ್ ಮನ್ಪುಲೆ ಅಂದು ಪಂಡೇರು ಅಂಚ ಬೊಕ ಮನ್ತೀನಿ ವಾಚ್ ಅವರ್ ಕಂಪ್ಲೀಟ್ ಆಪು ಲೈವ್ ಮನ್ಪುಲೆ ಬೊಕ್ಕ ಇತ್ತೆ ಬರ್ಪುಜರ ಒಂತ ಸಮಯ ಅಂಚೆ ಒಯ್ಕಲ ತಾಳ್ಮೆ ಬೋಡದೆ ಐಕ್ಯಾನ್ ಇತ್ತ ಒಂಜಿ ಗಂಟೆ ಮನ್ಪುಡು ತಾಳ್ಮೆಗ್ ಜನ ಬರ್ಪೇರು ಜನವರಿಗೆ ಮಾರಿ ಪೂಜೆ ಉಪ್ಪುಂಡು ಅದ ಪೋಪ ಜನವರಿಡು ಮಾರಿ ಪೂಜೆ ಉಪ್ಪುಂಡು ಅದ ಪೋಪ ನಂದೆ ನಾನು ಉಚ್ಚಿಲದ ಜಾತ್ರೆಗೆ ವರ್ಷಗಳ ಬರ್ಪೆ ಎಲ್ಲ ವರ್ಷ ನಾನು ವೀಡಿಯೋ ಒಂದು ಪಾಡೊಂದಿಪ್ಪೆ ತೂಲೈಡೆಲ್ಲ ವೀಡಿಯೋ ಉಚ್ಚಿಲ ಅದೊಂದು ಶಾರದನ ವನಸ ಬರುವಪಿನ ಲೈವ್ ಬರ್ಪಿನ ಟೈಮ್ ಪೋಸ್ಟ್ ಮಂತನುಂಡದೆ ಆ ಉಜ್ಜಿ ಕೆಲವು ತೂಪುಜೇರು ಅವನು ಕೆಲವರು ನೆಟ್ಟು ಇದು ಮಸ್ತ್ ಆಕಲು ಮಸ್ತ್ ಟಾಪ್ ಉಪ್ಪಿರತ್ತೆ ಯೂಟ್ಯೂಬರ್ಸ್ ನಾಕಲು ಇದು ತೂಪಾರೆ ಯಾನು ಇದು ಮೇರ್ನ ಒಂಜಿ ವೀಡಿಯೋ ಮಿಸ್ ಮಂತು ಗೊತ್ತಲ್ಲೇ ಸಚಿನ್ ಸೆಟರ್ ಬಾಕ್ಸ್ ಅದ್ರ ಮಸ್ತ್ ವೀಡಿಯೋ ಉಳ್ಳದೆ ಹೊಸ ಸಬ್ಸ್ಕ್ರೈಬ್ ಮಂದೆ ಹಿಂಗೆ ನೋಟಿಫಿಕೇಶನ್ ಬರ್ಪುಂಡು ಹಿಂಗೆ ಬರ್ಪುಡತೆ ಯಾನ ತೂಪೆ ಅರ್ನ ಅಂಚ ಅರ್ನ ತೂಲೆ ಲೈವ್ ಅವ್ರು ಯಾಪಲ್ಲ ರಮ್ಮನ್ಪ ಮಾರು ಎತ್ತು ಜನ ಎಲ್ಲ ಲೈವ್ ಹೋಗ್ಪೆ ಯಾರಿಗೆ ಸಪೋರ್ಟ್ ಮನ್ಪೆ ನಿಂಗೆ ಮಸ್ತ್ ಇಷ್ಟ ಅರ್ನ ಬಾಳೆ ಮಾತಾಡ್ನತೆ ಉಚ್ಚಿಲಗಿದ್ದು ಮುಟ್ಟಲ್ಲ ಪೋತು ಜರ ದಾನೆ ಆತ ಮುಟ್ಟದು ನಿಲ್ಲಿಗು ನಿಜವಲ್ಲ ಉಚ್ಚಿಲ ಅನಿಕ್ಲೆ ಮುಟ್ಟ ಅಂಚಿಗೆ ಮಲ್ಪದಾಗಲೇ ಎಂಕುಲು ಮುಲ್ತಾಗಲು ಪೋಪ ಒತ್ತು ಕುಳ್ಳದಾಗಲು ಬರ ಬರ್ತೇನೆ ಉಚ್ಚಿದ ನೆಕ್ ಯಾನ್ ಮಿಸ್ ಮಂತು ಜನ ಹತ್ರ ಓ ಆಯ್ತು ಒಂಜಿ ದಿನ ಅದೆಲ್ಲ ಬರ್ತದ್ದು ಉಲೈ ಪೂರ ತೂದು ಪೋಯಿನ ವರ್ಷ ಒಂದು ಇತ್ತಲ್ಲ ಅದೇ ನಿಖಲೇಕಾಯ್ತಾ ಅಂದು ನಿಖಲಾಗೆ ಬರ್ಪುಜರ್ ಯಾನ್ ಪೋದು ಕೈ ಮುಗಿದ್ದು ಅವು ದೇವಿಯ ಶಾರದ ದೀಪ ಇರತ್ತೆ ಬರ್ಬ ಅವೇನು ಮಾತ ತೂದು ವೀಡಿಯೋ ಮಂತ ಹೋಗ್ಬೋದು ಪಿಲಿ ಮಾತ ಎಲ್ಲೆಲ್ಲಿ ಬಿಟ್ಟ ಹೆಂಗಲ್ಲ ಕೈಟಿತ್ತಲ್ಲ ಬಿಟ್ಟೆಲ್ಲ ಮಾರ್ಗಡ್ ನಲ್ದೀರು ಅವು ನಲ್ಪನಾಗ ಮುಚ್ಚಿಲ್ಲ ಬೋತ ಬೊಕ್ಕ ಈಗ ಕುದ್ರೊಳ್ಳಿಗೆ ಹೋದಪ್ಪ ಕಣ್ಣೆಲ್ಲಿ ಅವನು ನವರಾತ್ರಿಗೆ ಫುಲ್ ಜನ ಹೋಗ್ಬೇಕು ಯಾನ್ ದಸರಾ ಬಂಡಿನತೆ ಅವೇ ನವರಾತ್ರಿ ದಸರಾ ಹೋಗ್ಬೇಕು ಇಂಕಲು ಪೋಪ ಪೋಯಿನ ವರ್ಷ ದಿನ ಮಗೆ ಪಿಲಿಯಸ ಬಾರ್ದಿತ್ತೆ ಎಂಕಲ ಅಪ್ಪನೆ ಅಪ್ಪಗ ಅದ್ರ ಪಕ್ಕ ಪೊಯ್ಯ ಇಂಕಲು ಹೋದ ಬೇದ ಯಾವ ವರ್ಷಗಳ ಪೋಪೆ ಉಚ್ಚಿಲ ಪೋಪ ಕಂಜಿ ಕನ್ನಡ ಪಾಡಿ ಅಲ್ಪದ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಹೋದು ವನಸಂಬದು ಬರ್ಪೆ ಅಲ್ತ ವನಸ್ಸು ಉನ್ಪದೆ ಕನ್ನಡ ಪಾಡಿ ವನಸ್ಸು ಉಂದತ್ತೆ ಅವ್ರು ಬೋಪ ಗೊತ್ತಲ್ಲ ದುರ್ಗ ಅಲ್ಪ ಇಡೀ ಲಾಸ್ಟ್ ವನಸ್ಸು ದಾಯ್ಬೇಕು ಸ್ವೀಟ್ ಗೊತ್ತಂಡೆ ಲಾಡು ಬೊಕ್ಕ
ಎಂಚಿನ ಸಾಟ ಮಾತ ಕೊರ್ಪಿರಿ ಪಾಯಸ ಒಂದು ಐಕೋಸ್ಕರ ಪೋಪೆ ಇಲ್ಲ ಪ್ಲೇಟ್ ದೀಪೇರಿ ಗೊತ್ತದೆ ಇಂಥ ಲಾಸ್ಟ್ ಪೋಪೆ ಏನು ಕೊಡ್ತೀನಿ ಅಂಚ ತಿನ್ನರೆ ಗಂದೆ ಪೋಪೆ പാടി മനസ്സുക്ക് പോൽ പന്ത്രണ്ട് വരാണ്ട് പോയി നീച്ച് ಬರ್ಸತ್ತೆ ಈ ವಾರ ಅವಳು ಎಂಚಿನ ದಿನ ದಿನ ಉಂಡು ಮನಸ್ಸುಂಡ ಕನ್ನಡ ಪಾಯಿಂಟ್ ದಿನ ದಿನ ಮನಸ್ಸುಂಡ ಹಿಂಗೆ ಗೊತ್ತು ಜಾಂದ್ ಮೂಲದೆ ಕಿಡ್ನಿ ಮುಲ್ಕಿದ ಸ್ವಲ್ಪ ದಾರದ ಐಟೆ ಅವಳು ಚಾನೆ ಅಂದು ಗೊತ್ತಿಚ್ಚು ಮಾರ ಮನಸ್ಸುಂಡ ಪಂಡ ದಿನರ ಶುಕ್ರವಾರ ಮಂಗಳವಾರ ಉಪ್ಪು ಗೊತ್ತುಂಡು ಶುಕ್ರವಾರ ಗೊತ್ತಿಚ್ಚಿ ಆಡ ದಸರಾಗಿರಿ ಹೊರಮದಿನಲ್ಲ ಮನಸ್ಸು ಮಾತ್ರ ಏನ್ ಪೋಪೆ ಅಂಥದ್ದು ಮನಸ್ಸು ಶೋಕ ರಶ್ಯ ಹಂಡಲು ಉಂಡದು ಜನ ಮಾತ ಏರ್ಲ ಪೂಜೆರು ಬೇಗ ಬೇಗ ಕಡ್ಪುತ್ಬೇರು ಮಲ್ಲ ಒಂಜಿ ಟೆಂಟ್ಲ ಕಪಾಡ್ಬೇರು ಭಾರಿ ಎಡ್ಡ ಅಲ್ಲಿ ಹುಚ್ಚಿಲ್ಲದಲ್ಲ ಮನಸ್ಸು ಎಡ್ಡ ಶುಕ್ರವಾರ ಡೈಲಿ ಮನಸ್ಸುಂಡೆ అని ఒకేలా అంటది ఆనిలో ಒಂಜಿ ದಿನ ಒನಸು ಮಾರ ದಿನೋಲ ದಿನಕ್ಕೆ ಒಂಜೊಂಜಿ ದಿನ ಒಂಜೊಂಜಿ ಸ್ವೀಟ್ పోయిన ವರ್ಷ పోతే 3 ವರ್ಷ పోతే ತೋಳೋರು ಹೆಂಗೆ ಕೂಡ ಕೂಡಿ ಹೆಂಗೆ ಒನಸು ಗಡಿ ಬಾರಿ ಬಾಗ ಗಮ್ಮತ್ತು ಮನ್ಪೇರು ದೇವಸ್ಥಾನ ಶೋಕ ಆತನು ಅಲ್ತ ಒಂಜಿ ವೀಡಿಯೋ ಇಜ್ಜಿ ಮಾರ ಬಾಕಿದ ಪೂರ ವೀಡಿಯೋ ಮಂದೆ ಅದ ಮಂದಿಜಿ ಅಂತ ಇವ ಎಲ್ಲ ಕಾರ್ ಕುಲ್ದು ಕುಲ್ದುಂಡತಿ ಕಾರ್ ಅಡೆಗೆ ಪಿಚಿನ್ ಬರ್ತದೆ ಮಾರ ಅಮ್ಮ ತೂಡಿ ಈ ವರ್ಷ ದಸರಾ ರಡ್ಡು ಕೋಡಿಗ್ಲ ಬರೋಡು ಕರ್ಮೈ ಸಿ ಉಚ್ಚಿಲದ ಮನಸ್ಸು ಮಸ್ತ್ ಎಡ್ಡಾರು ಆಮೇಲೆ ಜನ ಏತು ರಶ್ ಇತ್ತದಲ್ಲ ಅವು ಹಾಲ್ಡ್ ದೀಪರದೆ ಮನಸ್ಸು ಅವಳು ಹೆಂಗೆ ಯಾನು ಏನು ಯಾಪಲ್ಲ ಹೋಗ್ತದೆ ಹೆಂಗೆ ಪೋನ ಮನಸ್ಸು ಮನ್ಪಂದ ಬರ್ಪಿಜ ಬಕ್ಕ ಅವ್ನು ದೇವೇರ್ನ ದೀಪ ಇರುತ್ತೆ ಲೈನ್ ಅವಳೆ ಕುಂದು ಭಜನೆ ಮಾತ್ರ ಕುಂದು ಬರ್ತೀನಿ ಮನಸ್ಸು ಎಡ್ಡಾಬು ಉಚ್ಚಿಲದ ಮನಸ್ಸು ಕಾಪುದ ಈ ಸರ್ತಿ ಮನಸ್ಸು ಮಂದಿಜೆ ಅಲ್ಲಿ ಕಾಪುದ ಮನಸ್ಸು ಏಪವಲ್ಲೇ ನಮ್ಮ ಹೊಸ ದೇವಸ್ಥಾನದ ಕಾಪುದ ಅವನ್ನ ಸೇಪ మళ్ళీ హాల్ ఉన్నది బాగా ఇంప్రూవ్మెంట్ అవుతుంది అందు బాగా షోక్ అవుతుంది దేవస్థానం మాత్రం ಅವ್ರು ಮಾತ್ರ ಹಾಲ್ ಮಲ್ಲುಂಡು పోతాను ఒక్కసారి తానగానే ఏం పోతా ఒకేలా అనగానే దసరా కుదురొల్లి పోపారజ్జ కుదురొల్లిಗೆ ದಸರಾ ಪೋಪ ಎಂಗಲ್ ಈ ಸರ್ತಿ ಪೋಡು ಫಸ್ಟ್ ಹೆಂಗೆ ಹೊಲ್ತಲ್ಲೇ ವೀಡಿಯೋ ದೆಪ್ಪರೆ ಪೋಡಿಗೆ ಆಗ್ಬಿಡಿ ನಮ್ಮತ್ತೆ ವೀಡಿಯೋ ದೆತ್ತಿದ ಏರದ ಪನ್ ಪೇರದ ಅದನ್ನ ಕೆರೆ ಪನ್ ಪೇರೆ ಫೋಟೋ ದೆಪ್ಪರೆ ವೀಡಿಯೋ ದೆಪ್ಪರೆ ಈಗ ಪೋಡಿಗೆ ಆಗ್ಬಿಡಿ ಮಾರೆ ವೀಡಿಯೋ ದೆಪ್ಪರೆ
ಹೆಣ್ಣೊಂದೊಂದು ಟ್ರೈಪಾಡ್ ಉಂಟು. ಕರು కాపుడు మంగళవారం వనసుందా ಬಯట ತೆಕ್ಕೊಂಡ್ಬರ್ತೀರ ಕಾಪುಡು ಮಂಗಳವಾರ ಗೊತ್ತಿಜ್ಜಿ ಹೊರ ಪೋಣೊಂದು ಬಾರಿ ಆಸೆ ಉಂಡು ನಂಗೆ ಮನಸ್ಸಿಗೆ ಹೊರ ಹೊತ್ತು ಪೋಪೆ ಬರ ತಿರ್ತು ಪೋಪೆ ನೈಂಡು ಮೂನು ಒಂದು ತಿರ್ತಾಕ ನಮ್ಮ ಅಂತ ಅಷ್ಟಪಡಿ ಆಗ್ತಾವೆ ಎನ್ನ ಲೈವ್ ಟೈಮಿಂಗ್ ಎಂಜಾಯ್ ಕ್ಯಾಬ್ ಎಡ್ಡ ಮನಸ್ಸು ಬರ್ಕೊಂಡು ಅದಾಗ ಲೈವ್ ಬರ್ತು ಮನ್ಪುನು ಏಕೆ ಅರ್ಥನೇ ಹೆಚ್ಚಿ ನನ್ನ ಫ್ರೆಂಡ್ ಕೇಂದು ಬನ್ಪ ಇದ ಫ್ರೆಂಡ್ ಕೇಂದು ಮೆಂಬ್ರೆಲ್ಲ ಗೊತ್ತಾಪುಂಡ ಅವಳು ಎಪ್ಪುನಾಗಲು ಕೇಂದು ಬಲ್ಲೆ ಒಕ್ಕದಾದ ಗೊತ್ತುಂಡೆ ಲೈವ್ಗೆ ಎಲ್ಲ ಬರ್ತಾರೆ ಇಜ್ಜ ಅಂತ ಗೊತ್ತಿದ್ದೇವೆ ಓರದ ಆಪುಂಡು ಹಿಂಗೆ ಮಧ್ಯಾಹ್ನ ಲೈವ್ ಒಂಜಿ ದಿನ ಕೊಂಚ ಸರ್ತಿ ಮನ್ಪುಡು ಕೆಲವರು ಉಂಡತೆ ಕಾಣೆ ಮನ್ಪೇರು ಮಧ್ಯಾಹ್ನ ಮನ್ಪೇರು ಬೊಕ್ಕ ಬಯ್ಯಗ ಅವೇ ರೈಟ್ ಮೂಜಿ ಪೊರ್ತು ಮನ್ಪೇರು ಅವೇ ಟೈಪ್ ಜಂಕ್ ಹಿಂಗೆ ಒಂಜಿ ಟೈಮ್ ಎದಾಗ ಹಿಂಗೆ ಪಾತೆರ ತಿಕ್ಕುಡು ಅದಾಗ ಏನು ಲೈವ್ ಮಾಡ್ಬೋದು ಗೊತ್ತಾನೆ ಕೆಲವ್ರಲಕ್ಕ ಅಂಚ ಬರ ಮನ್ಪೇರು ಪೂಪಜ್ಜಿ ಮಸ್ತ್ ಪೊರ್ತಾಯಿಗೆ ಆಟ ಆಟ ಪೊರ್ತು ಮನ್ಪುಡು ಹಿಂಗೆ ವೀಡಿಯೋ ಮನ್ಪೇರು ಬ್ಲಾಗ್ ಮನ್ಪೇರಿಗೆ ಹಿಂಗೆ ಟೈಮ್ ತಿಕ್ಕೊಂದಿಜ್ಜಿ ಮನ್ಪೊಡ ಬರ್ಚ ಮನ್ಪೊಡ ಲೈವ್ ಮನ್ಪುರ ಬರ್ಚ ಹಿಂಗೆ ಬುರ್ಚ ಅಂತ ತೋಜುನದೆ ಲೈವ್ ಬುರ್ಚ ಹೆಂಗೆ ವೀಡಿಯೋ ಬುಚ್ಚಿಲ್ಲ ಅದು ದಾದಿ ಗೊತ್ತದೆ ಲೈವ್ ಬುರ್ಚ ಅಂದತೆ ಏನು ವೀಡಿಯೋ ಲಾಗ್ ಮಂತ್ ನನ್ನ ಯಾವ ಅಂದು ಲೈವ್ ಬುರ್ಚಿನ ತೋಜು ಜನ ಬರೋಡಿ ಮಕ್ಕಳು ದೇವಸ್ಥಾನಗಳೊಂದು ಪೂಜಾರಿ ತೀರ್ಥ ಇರುತ್ತಂಡ ಜನ ಬರ್ತಿದ್ದ ಬೇಜಾರ ಬಜ ಅಂಚ ಯಾನ್ ಮುಲು ಪೂಜಾರಿ ಯಾನ್ ಕಾತುಕೊಳ್ಳೋದಿನಿ ಇನಿ ಬರ್ಪೇರು ಅವೇ ಒನ್ ಟೈಮ್ ಹಿಂಗೆ ಟೈಮ್ ಏರ ಬಂದಿರು ಕಾಂಡೆ 15 ಗಂಟೆ ಮನ್ಪುಲಿ ಜನ 15 ಗಂಟೆ ವೇಸ್ಟಿಗೆ ಹೆಂಗೆ ಪುರ್ಸೊತ್ತು ಬಡೆ ಹೆಂಗೆ ಬೇಲೆ ಪುಂಡು ಮನ್ಪರ ಪೂಜಿ ಅಂದ್ರೆ ಇದು ಹೊರ್ತು ಮನ್ಪುಲಿ ಇದು ಹೊರ್ತು ಮಂತ್ರ ಜನ ಬತ್ತನ ಪಾತೆರೆ ಒಂದು ಟೈಮ್ ಪೋಯಿನ ಗೊತ್ತಾಪುಜಿ ಬೊಕ್ಕ ಇತ್ತೆ ನಾನು ಅಂಚನೆ ಮನ್ಪೆ ಪೋಸ್ಟ್ ಮಂತದ್ದು ಪೋಸ್ಟರ್ ಪಾರ್ದೆಯನ್ನು ಪೋಸ್ಟ್ ಬಾರ್ದು ಬಿಡ್ಪೆ ಲೈವ್ಗೂ ತೂತು ಜನಕ್ಕೂ ಬರ್ಪೆಡೆ ಬರ್ಪೇರು ಇಜ್ಜಿನ ಇಜ್ಜಿ ಬಕ್ಕ ಕೆಲವರು ಬಂಡೇರು ಲೈವ್ ಮಂತಂದು ಬೋಲೆ ಒಂಜೊಂಜಿ ಗಂಟೆ ಮನ್ಪುಲೆ ಹೋಗ ಇರೀಗ ಒಂಜಿ ಎನ್ಮ ಗಂಟೆಗೆ ವಾಂಡ ಎನ್ಮ ಗಂಟೆಗೆ ಮಂತನ ಇರೀಗ ವಾಚರ್ ಕಂಪ್ಲೀಟ್ ಬಕ್ಕ ಜನಕ್ರಿಗೆ ಒಂದು ದಿನ ಪೋಯಿನ ಇಂಚಿನಾಗ ಲೈವ್ ಮಂತೊಂದಿಲ್ಲೇದು ಅವು ಪೋಯಿಂದ ಆಪಡು ಅಂಚ ಒರಿಯಡನೆ ಎಂಚಿನಂದು ಪಾತೇನು ಅಂಚ ಐಕಾಕ್ಲು ಬಂಡೇರು ಮನ್ಪುಲೆ ಬರ್ಪುಣು ಇನ್ನೇತನ ಎಲ್ಲ ಒಂಜಿ ವೈಕ್ಲ ಟೈಮ್ ಬೋಡದೆ ಇತ್ತೆ ಮಾತೆಲ್ಲ ಸಡಾನೆ ಆಪುಜಿ ಐಕ್ ಅಂಚ ಮಾಡ್ಬೇಕು ಐಕೆ ಅಂತ 2 ದಿನಕ್ಕೊರ ಇಂಚ ಮತ್ತೆ ಬರ್ತೀನಿ 8:27ಕ್ಕೆ ಬೈದೆ 8:27ಕ್ಕೆ ಬೈದೆ 9:27 ಅಂತ
ಒಂಬತ್ತು 27ಕ್ಕೆ ಹೊರ ಬರ್ತೀರಿ ಸ್ಟಾರ್ಟ್ ಇಡುತ್ತೆ 1 ಮಂತ್ ಇದೆ. 9 ജന 10 ജന ഇപ്പോൾ സഡന്നെ ബത്തതില്ല എണ്ണൂതി ಗೊತ್ತಾಗ 9 ജന 10 ജന ಬತ್ತೇನೆಂದು ಒರಿಯೇಟ್ ಏರಕ್ಕೆ ಏಂಟಿರು ಇವಾಗ ಫ್ರಮ್ ಕೇಂಡೆ ನೈಸ್ ಬಂಡಿ പോയി സിസ്റ്റർ പണ്ടത് ഹലോ പണ്ട് പോയി ബക്കായിജി അതിങ്ങനെ ನೆಟ್ವರ್ಕ್ ದಿಕ್ಕುಜ ಬರ್ತೀರಾ ಎಂಟ ಪಾತಿರ್ವೆ ಎಂಕಿ ಮೆಸೇಜ್ ತೂಜ ಅಂಚೆ ಬರೇನು ഇഞ്ചി കണ്ടാണ് ನೀರೆಲ್ಲ ಬೆಳೆದುಲೆ ಈತು ಕೊಡ್ತಾರೆ ನರ ಬಂದಿಚ್ಚ ಓಕೆ ಓಕೆ ಇದು చెప్పులే అన్న చెప్పున్నాను అయితే తూపిని నాటక తూపిని అదే కలిపి చెప్పు ಎಲ್ಲ ಬತ್ತೇನೆ ಬತ್ತಿಚ್ಚು ಊಕ ಎಲ್ಲ ವ್ಲಾಗ್ ಇಲ್ಲಡೆ ಇದಾಗಲ್ಲ ಇಂಚಿನ ಮನಪುನ ಕರ್ಮ ಮನ್ಪುಲಿ ಅನಿಲ್ಲ ಏರ ಕಮ್ಮಿಂಗ್ ಏರ ತಿರ್ತು പോയി ಒಂಜಿಕ್ಕೆ പോയത് ಓಕೆ ಗುಡ್ ನೈಟ್ ಇದು ಬರ್ತು ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ಸ್ ಅವೇರಿಗೆ ಮಸ್ತ್ ನಾಳೆಗೆ പോയി ನೇರ അതിലേക്ക് പോയത് ಬಾಯಿ ಮಾತೆರೆಗಿಲ್ಲ ನಲವಿಗೆ ಬತ್ತಿನಕ್ಲೆ ಬರದಿನಕ್ಲೆ ದೂರ ತೂಯಿನಕ್ಲೆ ಮಾತೆರೆಗಿಲ್ಲ ಗುಡ್ ನೈಟ್ ಪಂಡದು ಏನೋ ಮುಗಿತಂದುಲ್ಲೆ ಇಷ್ಟ ಇತ್ತಿನ ಎನ್ನ ಲೈವ್ಗೆ ಬಲೆ ಎಲ್ಲೆಲ್ಲ ಆಂಡ ಮನ್ಪೇನು ಓಕೆ